Good morning. Next day, full prepare ಆಗೋದು ready ಆಗೋದು. ಸಾಮಾನು ಪರ್ದಾಂಡ್ ಇಡೆಡ್ ಬಸ್ಸ ಬರೋದು ರೈಟ್ ಇದು ಬಸ್ಸ ಬರಲ್ಲ ಬನ್ನಿ ಆಮೇಲೆ ಬರೋದು ಫುಲ್ ಡೆಕೋರೇಷನ್ ಮತ್ತೆ ರೆಡಿ ಆಗೋದು. ಒಂಜಿ ಪುಡಾಂಡ್ ಸೊ ಅಂಜ ರಿಪೇರಿ ಮಲ್ತೊಂದಿಲ್ಲ ಡೆಕೋರೇಷನ್ ಮಲ್ತೊಂದಿಲ್ಲ ಏರಿಯು ತನ್ನತಿಗೆ ಪುಡೇನು ಇಂಚಿನ ಒಂಜಿ ಪುಡ ಒಂದು ಮಸ್ತ್ ಪೋಡಿಗೆ ಬರ್ಡೇ ಬಾಯ್ ನಮ್ಮ ಫುಲ್ ಬಿಸಿ. ಇದು ಬಾಲ್ಯದ ಮಾಮು ಅವಿ ಮಾಮು. ಹಾಯ್ ಮಲ್ಬಿಲಿ ಹಾಯ್ ಮಲ್ಬಿಲಿ ಗಾಲಿ ಬಾಡೊಂದಲ್ಲಿರು ಏತು ಬರ್ತಿಗೆ ಬರ್ಪುನು ಏತು ಬರ್ತಿಗೆ ಬರ್ಪುನು ಬರ್ಸ ದಿಕ್ಕಂಡ ಚೂರು ಜೋರು ಮಾತೇರ್ಲೆ ಕೇನುಚ್ಚಿ ಅಂಚ ಫುಲ್ ಡೆಕೋರೇಷನ್ ಪ್ರಿಪೇರ್ ಆಂಡ್ ಡೆಕೋರೇಷನ್ ದಕ್ಕಲು ಬನ್ನಾಗ ಚೂರು ಲೇಟ್ ಆಂಡ್ ಅಂಚ ಟೈಮಿಗೆ ಬರ್ಪು ಚೇರಕಲು ಅಂಚ ಲೇಟ್ ಆಂಡ್ ಆಂಟಿ ಮಾಮಿನ ಕುಲ್ಪುರ ಮುರುಳ್ಳಿದೆ ಬೆಲ್ಲ ತಿಕ್ಕೊಂದಿಲ್ಲ ಮಿತ್ತಡು ಆ ಒಂಜಿಜ್ಜಿ ಲ್ಯಾಡರ್ ಬೋರ್ಡಿಗೆ ಮಾಮು ಲ್ಯಾಡರ್ ಕನ್ನಡ ಹೋಯ್ತು ಬಲಿ ಪ್ರೊಫೆಷನಲ್ ಡೆಕೋರೇಷನ್ ಕಮ್ಮಿದ ಡೆಕೋರೇಷನ್ ಲೇಟ್ ಇಚ್ಚ ಮಲ್ಪೋಡದಾ ತೋರ್ಸ್ಬೋಡದಾ ಇಂಚ ಮಲ್ಪೊಂದು ಒಂದು ಗಮ್ ಟೇಪ್ ತಿಕ್ಕೊಂಡು ಐಟ್ ಮಾಲ್ದಿನಿ ಇಂಚಿನ ಗಮ್ ಟೇಪ್ ತೋಜುಜಿ ಮಾತ್ರ ಐಕ್ ಬೆಲೂನ್ ತಿಕ್ಕಾದು ಮಲ್ದಿವಿ ಇತ್ತೆದ ಒಂಜಿ ನ್ಯೂ ಫ್ಯಾಷನ್ ಅವು ಅಂಚ ತಿಕ್ಕಾದು ಇಜ್ಜಿ ನಮ್ಮ ಪೈಪಿಗೆ ತಿಕ್ಕೋಡು ಪೈಪ್ ಇಜ್ಜಿ ಮಂಡೆ ಬೆಚ್ಚಡುಲ್ಲ ಬಾರಿ ಅವಂದಿಜ್ಜಿ ಎಂಕಬೋ ಒಂಜಿ ಪೆಟ್ಟಲ ಮಾಮು ನನ್ನ ಮಾತ ಎಡಿಟ್ ಮೋನೆ ತೋಜ ಫೈನಲಿ ಸೆಟ್ ಆಂಡ್ ಮಸ್ತ್ ಬಂಗ ಬರೋಂದಿತ್ತಾವ ಮಿತ್ತದ ಬೆಲೂನ್ ಮತ್ತೆ ಪಾಡ್ಯಾರೆ ಆಂಡೊಂದು ಫೈನಲಿ ಮುಗೀತೇರಿ ಅಲ್ಲಿ ದೊಂಬು ಬತ್ತನ ಆಂಟಿ ಪನ್ಲಕ ದೊಂಬು ಬತ್ತನು ಡೆಕೋರೇಷನ್ ಒಂದು నేను తిక్కారు మస్తు బంగ బర్తను ఆల్రెడీ గోస్ టు అవినాష్ దేవాడిక రెడీ ಅದು ಕುಲ್ದಿ ಇರ್ನ ಬರ್ಡೇನಿ ಅಂದೆ ಶೋಕ್ ದಂಗಿಪುರ ಪಾಟ್ ಕುಲ್ಯಾರೆ ತಿರ್ತು ಮಾಡೋರ್ತಿ ಅವಿ ತಿರ್ತು ಮಾಡಿರ್ ಬಾಲೆ ಪೀನ್ ಕೈ ಇಟ್ಟು ಬರ್ತೋರ್ಚಿ ಸಾರಿ ಅವ್ ಲೆಟರ್ ಪೀನ್ ಕೈ ಇಟ್ಟು ಬರ್ತೋರ್ಚಿ ಪೀನತ್ತು ಮಾತ ನನ್ನ ಪಿದಾರ್ತಿಚ್ಚ ಫುಲ್ಲು ಅವೇ ಮೋನೆ ಇದು ಬಾಲೆದ ಡ್ಯಾಡಿ ಆರ್ ಫಾರಿನ್ ಡೊಲ್ಲೇರು ಡ್ಯಾಡಿ ಆ ಫಾರಿನ್ ಡೊಲ್ಲೇರು ಹಾಯ್ ಮಲ್ಪುಲೆ ಅಲ್ತದ ಹಾಯ್ ಮಲ್ಪುಲೆ ಹಾಯ್ ಮಲ್ತೊಂದುಲ್ಲೇರು ತೋಜಿಂಡೆ ಹಾಯ್ ನಿಹಾಂದೆ ಬಾಬಾ ನಿಹಾನದೆ ಆ ಫಾರಿನ್ ಡೊಲ್ಲೇರು ಅಂಚ ವಿಡಿಯೋ ಕಾಲ್ ಮಲ್ಲೇರು ಡ್ಯಾಡಿಯ ಬಾತಿ ಬೆಲೆಯ ಮೂಲಕ್ತಿ ಔಷಿಯ
ದಾಂಡ್ ಎನ್ನ ಮಾತ ಪಿದರ್ ದಾಂಡ್ ಇತ್ತೆ ಪಿದೈ ಫುಲ್ ರೆಡಿ ಆತೀರಿ ತುಕ್ಕ ನಮ್ಮ ಏರ್ ಮಾತ ರೆಡಿ ಆತೀರಪ್ಪ ಅಂದೆ ಬರ್ಡೇ ಸೆಲೆಬ್ರೇಷನ್ಗೆ ತುಕ್ಕ ಆಂಟಿ ರೆಡಿ ಆತೀರಿತ್ತೆ ಮಾಲೆದ ದೊಡ್ಡ ಕಟ್ಟಿಂಗ್ ಮಾಡ್ಕೊಂಡದೆ ಕೇಕ್ ಟೆಲಿಫೋನಲ್ಲಿ ಅರೆ ನಾಚಿಗೆ ಮಳೆ ದೊಡ್ಡ ಹೊಡತೀರಿ ಬಾಲಿ ಒಳ್ಳೆ ರೆಡಿ ಆಗ್ತೇನೆ ಅಲ್ಲಿ ರೆಡಿ ಆಗ್ತೀನಿ ನಾನು ಅಂಚಿದ ನಮ್ಮ ಕೇಕ್ ಕಟ್ ಮಾಡ್ಬೇಕು ಒಳ್ಳೆ ರಶ ಬರ್ಡೇ ಬಾಯ್ನ ಅಮ್ಮ ಫುಲ್ ಚಿಕ್ಕ ರೆಡಿ ಆಗ್ತೀರಿ ಡ್ಯಾಡಿ ಫಾರಿನ್ ಕಟ್ತು ಇರುತ್ತೆ ವಿಡಿಯೋ ಕಾಲ್ ಮಾಡ್ತಿದ್ದೀರಿ ಹಾಯ್ ಮಾಡ್ತೀರಿ ಮಾತಿರಿಕ್ಲ ಆರ ಡ್ಯಾಡಿ ಅವರೊಂದು ಮಿಸ್ಸಿಂಗ್ ನೆಕ್ಸ್ಟ್ ಟೈಮ್ ಆರ್ಲ ಬರ್ತೀರಿ ಅದೇ ಸರಿ ಗಮ್ಮತ್ ಮಾಡ್ಕೊಳ್ಳಿ ಪುರಂಜಿ ದೊಡ್ಡಲ್ಲಿ ಬರ್ಡೇ ಬಾಯ್ನ ಪಿರಂಜಿ ದೊಡ್ಡ ಈ ಕಡೆ ನನ್ನ ತೋರಿಸ್ತಾ ಇದೆ ಯಾರು ನಮ್ಮ ನೀನ ಬರ್ಡೇ ತೀನಿ ಗಮ್ಮತ್ತೆ ಹಾಯ್ ಬನ್ನಿ ಹಾಯ್ ಅಣ್ಣ ಬರ್ತಡೇ ನೀ ಪೂಜೆರ ವರ್ಷ ಗಮ್ಮತ್ ಗಮ್ಮತ್ ಮಾತೆಲ್ಲ ಬರ್ತದ ಸುಧಾಸದ ಆಶೀರ್ವಾದ ಹುಡುಗಿ ಹುಡುಗಿ ಮಾತೆಲ್ಲ ಆಶೀರ್ವಾದ ಮಾಡ್ಕೊಡಿ ಲಿಹಾನೆ ಇದು ಬರ್ಡೇ ಬಾಯ್ ಪಿದೆ ಇಲ್ಲದೆ ಅಲ್ಪ ಗೊಬ್ಬೊಂದಿಲ್ಲ ತೂಕ ನಮ್ಮ ಇದಾದ ಮಾತಾಡ್ತೀವಿ ಮಾಮ ಬರ್ತೀರಿ ಹಾಯ್ ಲಿಹಾನ ಬರ್ಡೇ ಫಾತಿರ್ ಮುಳ್ತಾರೆ ಕೂತಾರೆ ಶುರು ಅನ್ ಮಾರೆ ವಿಕ್ಸು ಪೂಜಿದು ಅಂತ ಬರ್ಡೇ ಅನ್ನಂದು ನೆನಪಿಜಿಂಗ್ ಪಂಡ ಬರ್ಡೇ ಮುರಾಣಿ ಸೆಲೆಬ್ರೇಷನ್ ಇನಿ ಅಂಚಿನಿ ಸೆಲೆಬ್ರೇಟ್ ಮಾಡ್ತೋದಿಲ್ಲ ಎಲ್ಲ ಬಗ್ಗೆ ಚುಕ್ಕಾನೆ ಇದ್ದದಲ್ಲ ಮೋಕಿದ ಮರ್ಮೈ ಮರ್ಮೈದ ಎಕಡೆ ಮೇರೆ ಡೆಕೋರೇಷನ್ ಪೂರ ಮಲ್ತೊಂದಿತ್ತೀರಿ ಬಟ್ ಹೆಲ್ಪ್ ಮಾಡ್ತೀರಿ ಮಸ್ತ್ ಅಂಡಲ್ಲ ಫೈನಲಿ ಮಿತ್ತು ಪೂರ ಪೋದು ಎಂಚನೆಲ್ಲ ಮಾಡ್ತಿದ್ದು ಕಟ್ಟಿರಿ ಚೂರು ಬೇಲಂಡಿಗೆ ಪಾಟ್ ಅಲ್ಲ ನಮ್ಮ ಪಿರಂಜಿ ಚಾರ್ವಿಕ್ ಬರ್ಡೇ ಬಾಯ್ನ ಮೆಗ್ಗೆ ಪಂಡ ಸಾರಿ ಬಾವಗೆ ಬಾವ ನಮ್ಮ ರೆಡಿ ಆಗ್ತೀರಿ ಫುಲ್ ಚಿಕ್ಕ ಮಸ್ತ್ ಆರಾಮದಲ್ಲಿ ಶಾಪಿಂಗ್ ಕೂಡ ಒಟ್ಟಿಗೆ ಕೇಕಲ್ಲಿ ಬರ್ಡೇ ಬಾಯ್ ಫುಲ್ ರೆಡಿ ಆಗ್ತದೆ ಫುಲ್ ಪಾಶ್ ಯೂಟ್ಯೂಬ್ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಸಬ್ಸ್ಕ್ರೈಬ್ ಮಾಡ್ತಿರಲ್ಲ ತುರುಟೆಲ್ಲ ಚಾನಲ್ ಬಾಳೆದ ಡ್ಯಾಡಿ ಕಾಲ್ ಮಾಡ್ತೀರಿ ವಿಡಿಯೋ ಕಾಲ್ ಲಿಹಾನ್ ಅಂತ ಯಾರು ಪಪ್ಪ ಅಮ್ಮ ಬರ್ತಿರುತ್ತೆ ಬೈಕೆ ಹೋಗಿ ಬರ್ತೀನಿ ನೆರೆ ತೂದಿಪ್ಪಾರ್ ಮುರಾಣಿ ತೂತಾರತ್ತೆ ಕೊಂಚಾಡಿದ್ದು ನಿಶ್ಮಿತಕ್ಕನ ಬೈಕೆ ಬತ್ತಿತ್ತಿರುತ್ತ ಆ ನಿಶ್ಮಿತಕ್ಕ ಪೆದ್ದಿಯರು ಪೊಣ್ಣು ಬಾಲೆ ನಿಶ್ಮಿತಕ್ಕ ಅಂಚೆಪ್ಪನ ಬಾಲತಿಯರ್ಲ ಪೋಯರುಂಡು ನನ್ನ ಒಂದೇ ದಿನದ ಅವಳು ಒಂಜಿ ಗಮ್ಮತ್ತುಂಡು ಟೊಟ್ಟಿಲ್ ಪಾಡ್ನ ಮಾತ ಹಾಯ್ ಅಂಪ್ಲಿ ಇತ್ತ ಬತ್ತಿನ ಬೈಕೆ ಆಡ ಆತು ಜಿಗಿವಲ್ ಕೆಬಿಕೊಂಡೆ ಮಲ್ತದ ಕೇಂಡ ಒಂಜಿ ಪಾತೆರ ಬೋಡುಂದು ಬನ್ನಗ ಬರ್ಪಿನ ಬತ್ತ ಬೊಡ್ಚಿಂದ ಬನ್ನಗ ಪೋಪಿನ ಬತ್ತ ಈ ದೊಕ್ಕೇಡು ಉಸುಲು ಇತ್ತಿನೆಟ ಉಸುಲಾದ ಬರ್ಪಿನ ನಮ್ಮ ಸಂಬಂಧಗೆ ಕುಲ್ಲೊಂದರೆ ನಿಗ್ಲೆ ಮಾತಿರೆಗ್ಲ ಬೊಕ್ಕರ ಉಡದಿಂದ ಸೊಲ್ಮೆನ್ ಸಂದೈತ ಮತ್ತೊಂದು ಈ ಒಂಜಿ ಪುಟ್ಟು ದಿನೋನು ಪುಟ್ಟು ಪರ್ಬ ಮಲ್ಪುಗ ಪಂಡೊಂದು ಲೇಸಿಗೆ ಮೋಕೆಡ್ ಎದುಕೊಂದೊಂದುಲೆ ಅವಿನಾಶಿ ಪುಟ್ಟು ನಮ್ಮ ಕಾಪಾಡೆ ತಿರ್ಗಲೆ ಓಕೆ ಮೆಲ್ಲ ಬಿರಾವು ಮೆನ್ಕೊಂಡುಂಡರ್ನ ಆಂಡ್ ಲಿಪ್ಸ್ಟಿಕ್ ಬೋಂಡ ಲಿಪ್ಸ್ಟಿಕ್ ಬೋಂಡಿ ಸ್ಪೈಡರ್ ಮ್ಯಾನ್ ಎಂದಿರ್ತಿರಾರು ನನ್ನ ಇಂಚಿನ ಹೆಸರೆಲ್ಲ ಒಂದು ರಡ್ಡು ಗೊಬ್ಬು ಗೇಮ್ಸ್ ಉಂಟು
ಗೇಮ್ಸ್ ಮಾತೆಲ್ಲ ಪಾರ್ಟಿಸಿಪೇಟ್ ಸ್ಪೈಡರ್ ಮ್ಯಾನ್ ಜೈನೆ ಉಲೈ ಐನ್ ಜಬ್ಡಾರೆ ಪೋಂದಿಲ್ಲ ಸ್ಪೈಡರ್ ಮ್ಯಾನ್ ಜಬ್ಡಾರೆ ಬೋಬಿನಿ ಜಬ್ಡಾಲೆ ಕೇಕ್ ಇಡ್ತಿನ ಸ್ಪೈಡರ್ ಮ್ಯಾನ್ ನಾ ಜಬ್ಡಾರೆ ಪೋಂದಿಲ್ಲಿರಿ ಜಪ್ಪಾಡ್ ಈ ಜಪ್ಪು ಎಂಕು ಲಂಚಿ ಪೋದು ಬರ್ಪ ಈ ಪಿಸ್ತಲ ಟ್ರೈನಿಂಗ್ ಊರು ಬೆನ್ಪಿನಡ ಬೆನ್ಪಿನ ಕಡಲ ಇಲ್ಲ ಮೈಕ್ ಬತ್ತಲು ಲತಾ ಅಶೋಕ್ ಇಲ್ಲ ಈಗ ಪನಿಯೂರು ಇಲ್ಲ ಚಂದ್ರಾವತಿ ಆದರ್ಶ ನಗರ ಬೇಳೆಗೋಪೆ ಎಂಬರ್ಗೆ ಕೆಲಸ ಈಗ ಅವು ಕಾಣಲ್ಲ ಒಂಜಿ ಗೊರ್ರೆ ಕರೆಕ್ಟ್ ಮೂಜಿ ಉಂಟು ರಡ್ಡು ಅಂಚ 2 3 ಸ್ಟಾರ್ಟ್ ಬಂತೆ ಪರ್ದು ತಿನ್ನಿಯರ ಶುರು ಮಲ್ಪಡು ಏರು ಬೇಗ ಪರ್ದು ತಿಂದು ಮುಗಿಪೇರ ಅಗ್ಲೇ ಎಂಗ್ಲ ಸೈಡ್ ಮಲ್ಲ ಪ್ರೈಸ್ ಉಂಟು ಪ್ಲೇ ಎಂಜಾಯ್ ಈಗಲೂ ತಿಂದಿದ್ದು ಆ ಮತ್ತದು ಅವಿನಾಶ್ ತೋಜಪ್ಪವಳು ಅವಿನಾಶ್ ಬಂದ್ಬೇಕು ನಿಕ್ಲ ಬಂಜಿ ಬಾಯಿ ಹಿಡಿತಿನ ಖಾಲಿ ಆಗ್ತದೆ ಪರ್ದು ಖಾಲಿ ಆಗ್ತದೆ ಏರು ಡಿಕ್ಲೇರ್ ಮಾಡ್ತಾರೆ ಬಾಯಿಲ್ಲ ಉಪ್ಪರ ಬನ್ನಿ ಕೊಜೆಂಟಿಲ್ಲ ಉಪ್ಪರ ಬನ್ನಿ ಓಡಿದಾರ ಆರಾಮಾಗಿ ಒಂದು ದಿನ ಒಂದಿಲ್ಲ ಈಗಲೂ ಪಾರು ಬತ್ತ ಅಡ್ಡದೆ ಒಂದು ದಿನದ ಅವಳು ಏರು ಫಸ್ಟ್ ಅಶ್ವತ್ಥಪುರ ಫಸ್ಟ್ ಲತಕ್ಕ ಫಸ್ಟ್ ಪನಿಯೂರು ಸೆಕೆಂಡ್ ಪನಿಯೂರು ಹೋಗ್ತಾ ಕಾರ್ಕಳದ ಮತ್ತೆ ಉಚ್ಚಿಲ ಉಲ್ಪ ತಲಪಡಿ ಉಚ್ಚಿಲನ ಅಂಚೆ ಅಂಚೆ ಹೋಗ್ತಾರೆ ಬಂದೆ ಯಾನೋಡ್ತಿ ನಿಂಗೆ ಎಲ್ಲಿ ಬಂದೋಜ ಬದ ಉಂತೊಂದು ಬರ್ಪುನದಲ್ಲ ಪ್ಲಾನ್ ಉಂಟ ನಮ್ಮ ಕುಲ್ಲುದು ಪಾಡ್ನ ಉಂಟು ಸರಿ ಓಕೆ ನಿಖಿಲ ಬಾಟಲ್ ಗುರ್ತೊಂಡದೆ ಸರಿ ನೆಟ್ ದಾದ ಪಂಡಲ್ಲ ಕೈ ಟಚ್ ಮಲ್ಪಂದೆ ನಿಖಿಲ್ ಪರೋಡು ಕೈ ಟಚ್ ಮಲ್ಪಂದೆ ಕೈ ಟಚ್ ಮಲ್ಪರೆ ಟಚ್ ಮಲ್ಪಂದೆ ಪರೋಡು ಬರ್ಲಿ ಒಂದೆಲ್ಲ ಬಂದಿ ಜರ್ಜ್ ಕುಲ್ದೇರು ಸ್ವಲ್ಪ ಜರ್ಜ್ ಅವಿನಾಶ್ ಡಿಕ್ಲೇರ್ ಮಾಡ್ಬೇರು ಇಯರ್ ಫಸ್ಟ್ ಮಾಡಿದ ಯಾವ ಜರ್ಜ್ ಅವಿನಾಶ್ ಸಂಪೂರ್ಣ ಜವಾಬ್ದಾರಿ ಕೊಡ್ತೆ ಯಾರ ಮಗ ಒಂದು 3 ಜನ ಲೇಡೀಸ್ ರೆಡಿ ಬೋರ್ಡ್ ಬಂದೆ ಲಕ್ಲಿ ಮೇಲೆ ಆ ಪೂಜೆ ಬನ್ನಿ ಇಡಬೇಕು ಇರೆಗೆ ಟಕ್ಕರು ಕೊರಿಯರೆ 3 ಜನ ಬರೋದು ಬಲ್ಲಿ ಪಟಾಪಟ್ ನಿಗ್ಲ ಇಂಟ್ರೊಡಕ್ಷನ್ ಬರೋಡು ಬಲ್ಲಿ ಪ್ರೈಸ್ ಮುಖ್ಯ ಅಂತ ನಮ್ಮ ಪಾರ್ಟಿಸಿಪೇಟ್ ಮಾಡ್ಕೊಂಡು ಮುಖ್ಯ ಅವಳ ಹವನ ನವೋದಯ ದಿವ್ಯಾ ಕಾಲೇಜ್ ಶ್ರೀಕನ್ಯಾ ಕಾಲೇಜ್ ಓಕೆ ವರ್ಕ್ ಮುಖ್ಯ ಆಯ್ತು ಅದನ್ನ ನಿಗಲ ಎಜುಕೇಶನ್ ಮುಖ್ಯ ಆಯ್ತು ಮೇರೆ ಆಲ್ರೆಡಿ ಪ್ರಾಕ್ಟೀಸ್ ಆತಿನ ಎಕ್ಸ್ಪೀರಿಯನ್ಸ್ ಆತಂದೆ ಸೊ ಆರು ಎಂಚಿನ ಬೇರೆ ಡೈರಿ ತೊಗೊಂಡೇ ಏನಾಗ ಇಟ್ಟಿನ ಬಿನ್ನೇರು ಬತ್ತೆರಡ ನಗ್ ಸೂಚನೆ ಗುರುಪು ನಾಯಿ ಮೀನ್ಸ್ ಬೌ ಓಕೆ ಸ್ಟಾರ್ಟ್ ಮಾಡ್ಬೇರೆ ಹಾ ಅಂಚ ಐ 10 ಮುಟ್ಟಕೋನಲ್ಲೇ ಕೌಂಟ್ ಮಾಡ್ಲೆ ಟೈಮ್ ಬ್ರೇಕರ್ ಸ್ಟಾರ್ಟ್ ಆಗ್ಬೋದು ರೈಟ್ Bow and bow, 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 five, bow, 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 six, bow, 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 seven, bow, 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 eight, bow, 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 nine, bow, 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 ten, bow, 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 bow. ಚಾರ್ಲಿ ಪಿಕ್ಚರ್ ತಿಗಾರ ಒಂದು ಬಿನ್ನೇರು ಬರೋಡು ಒಮ್ಮೆ ನಂಗೆ ಒಂದು ತಕ್ಕ
ಓಕೆ ಓಕೆ ಹಾ Mia 1 zam mia 2 zam mia 3 zam mia 4 zam mia 5 zam mia 6 zam mia 7 zam mia 8 zam mia 9 లాస్ట్ వచ్చింది ಇಲ್ಲಲ್ಲಿ ಪೆತ್ತ ಇತ್ತನಡ ಪೇರು ಬರೀಪ ಪೇರು ಪೆತ್ತ ಪೆತ್ತ ಇತ್ತನಡ ಇಲ್ಲ ಲಕ್ಷಣಗೆ ತುಗ ನಿಜ ಒಂದು ಇದು ಇದಿಗೆ ಬಂದು ರೈಟ್ ಅಮ್ಮ Amba 1 zam amba 2 zam amba 3 zam amba 4 zam amba 5 zam amba 6 zam amba 7 zam amba 8 zam amba 9 zam amba 10 zam ಓಕೆ ಸೂಪರ್ ಮಾತನ ಅರೆ ಕೊಂಚ ಡೈರಿಂಗ್ ಇತ್ತಂದ್ರೆ ನಿಕ್ಲೆ ಒಂದು ಸಪೋರ್ಟ್ ತೆಗಿಲಾಗ ಅದನ್ನೇ ಬಲ್ ಫಾರ್ ಎಕ್ಸಾಂಪಲ್ ನಾನು ಏನಾದರೂ ವಸ್ತುವನ್ನ ತರ್ಲಿಕ್ಕೆ ಹೇಳ್ತೇನೆ, ನೀವು ಹೋಗಿ ಅಲ್ಲಿಂದ ಬೇರೆಯವ್ರ ಹತ್ರ ಇಸ್ಕೊಂಡು ತರಬೇಕು. ನಿಮ್ಮಲ್ಲಿದ್ರೆ ಅದನ್ನ ತಗೊಳ್ಲಿಕ್ಕಿಲ್ಲ, ನಿಮ್ಮ ಹತ್ರ ಇದ್ರೆ ಅದನ್ನ ತಗೊಳ್ಲಿಕ್ಕಿಲ್ಲ, ಅವ್ರ ಹತ್ರನೇ ಇಸ್ಕೊಂಡು ಇಲ್ಲಿ ಬರ್ಬೇಕು. ಈಗ 6 ಜನ ಅರ್ಥ ಆಗ್ತದ ಕನ್ನಡ ಇದು ನಿಗಲಬಹುದು. ದಾದಾ ಕನಪರ ಬಂಡ 10 ರೂಪಾಯಿದ ನೋಟು ಕನಪರ 10 ರೂಪಾಯಿದ ನೋಟು ಖುಷಿ ಅಂಡ್ ಮಾಡಿದ 20 ರೂಪಾಯಿದ ನೋಟು ಕೊಡೋದು 10 ರೂಪಾಯಿದ ನೋಟು ಮಾತ್ರ 10 ರೂಪಾಯಿದ ನೋಟು ಮಾತ್ರ 10 ರೂಪಾಯಿದ ನೋಟು ಮಾತ್ರ. ಆ 1 ಜನ ಬತ್ತೆ ಓರಿ ಬತ್ತೆ ಓದ್ತಿ 2 ಜನ ಬತ್ತೆ 2 ಜನ ಬತ್ತೆ 3 ಜನ ಬತ್ತೆ 3 ಜನ 4 ಜನ 5 ಜನ 5 ಜನ 6 ಜನ ಬರ್ತಾರ. ಈಗ 10 ರೂಪಾಯಿ 2 ಕಂತಾರ ಅక్కడ ಮರ್ಯಾದೆ ಕೊಡ್ದು ಬಂದ ಇದು 2 ಏ ಕೊಡ್ತಿರಾಗ ದೆತೋಲ್ಲೆಪ್ಪ ನಾನು ಯಾರನ್ನ ಫೋನ್ ಹಾಕಿ 2 ಜಂಡ ಇದ್ದಿದ್ದಲ್ಲ ಅಲ್ಲ ಗೋರಿ ಒಂದು ಗೊಬ್ಬು ನಿಖಿಲ್ ಪೋದು ನಿಖಿಲತ್ತು ಎನ್ನತ್ತು ಆಂಜೌಳಿನ ಸೊಂಟದ ಬೆಲ್ಟ್ ಕನಪ ಬೇಗ ಪೋದು ತಂದೆ ಆಂಜೌಳಿನ ಸೊಂಟದ ಬೆಲ್ಟ್ ಕೊರೋಡು ನಿಖಿಲ್ 5 ಜನ ಏಳು ಬತ್ತು ನಂಗಲ ಪ್ರೈಸ್ ಒಂಜಿ ಬತ್ತು ರಡ್ಡು ಬತ್ತು ಮೂಜಿ ಬತ್ತು ನನ್ನ 2 ಜನಕ್ಕೆ ಮಾತ್ರ ಜಾನ್ ಮೂಜಿ ಬತ್ತದೆ 4 ಬತ್ತು ಕುಡೊಂಜಿ ಒಂಜಿ ಬರೋಡು ಒಂಜಿ ಬೆಲ್ಟ್ ಆಗ 3 ಬತ್ತು ಮುಗೀತು. 5 ಜನ ಬಂದ್ರು ಆಯ್ತಾ. ಇತ್ತೆ ಪೂದು ನಿಖಿಲ್ ದಾದ ಕನಪರ ಬಂಡ 5 ಜನಕ್ಕೆ ಮಾತ್ರ ಚಾನ್ಸ್. ಪೊನ್ನು ಪೊಂಜೋಳಿನ ಚೂಡಿದಾರದ ಸಾಲ್ ಕನಪ ಚೂಡಿದಾರ ಒಂಜಿ ಅಗಳ ಬರುಡು ಒಂಜಿ ರಡ್ಡು ಮೂಜಿ ಆಂಟದೆ ಮುಗಿ ಇತ್ತೆ ಕೃತಿಕನ ಔಟ್ ಮಾಡ್ತಾನೆ. ಈಗ ಸಾಲ್ ಕೊಟ್ಟು ಬನ್ನಿ ದಾದ ಕನಪರ ಬಂಡ 10 ರೂಪಾಯಿದ ನೋಟು ಕನಪರ ಅಕಡೆ ಗೊರ್ಪ 10 ರೂಪಾಯಿದ ನೋಟು ಒಂಜಿ ರಡ್ಡೆ ಮೂಜಿ 4 ಮುಗಿಡು 6 ಔಟ್ ಮೇರೌಟು ಈ ರೌಟು ಎಲ್ಲ ಹತ್ತು ಆಗಲ್ಲ. ಆಂಜೋಳೆನ ಪಾಡ್ದಿನ ಶರ್ಟ್ ಕಾಣೋದು 4 ಜನ 3 ಜನಕ್ಕೆ ಮಾತ್ರ 4 ಜನಕ್ಕೆ ಆಂಜೋಳೆನ ಶರ್ಟ್ 3 ಜನಕ್ಕೆ ಮಾತ್ರ ಆಂಜೋಳೆನ ಶರ್ಟ್ ಒಂಜಿ ಬತ್ತಾನೆ ಒಂಜಿ ಬತ್ತಾನೆ ರಡ್ಡು ತೊಂಬರೋಡು ಅಂದ್ರೆ ಉದ್ದ ಕೂಜಲ್ದ ಪುಂಜೋಳೆಲ್ಲ ತೊಂಬರ 3 ಜನ ಆರಾಮ 3 ಜನನೆಲ್ಲ ತೊಂಬರ ಉದ್ದ ಕೂಜಲ್ದ ಆಡ ಬರ್ತಾರ 3 ಜನ ನಿಖಿಲ್ ಮತ್ತೆ ನಗ್ಲ ಕೈಟ್ ಬತ್ತೊಂದಿಲ್ಲ ಆಡ ಈ ಕಡೆ ಬನ್ನಿ ಆಡ ಎಂಗ್ಲ ಕಂಬ ಆಡ ಇದೆ ಶಾರ್ಟ್ ಲಗ್ಲೆ ಕೋಕಿಲ ನನ್ನ ಕರ್ಕೊಂಡು ಬಂದ ನೀನು ಕೂಡ ನಿಖಿಲ್ 2 ಜನ ಬೋಲಿ ಮನೆ ನಿಖಿಲ್ 2 ಜನ ಬೋಲಿ ಥ್ಯಾಂಕ್ಸ್ ಅಲ್ಲ 2 ಜನ ಇದು ನಿಖಿಲ್ 2 ಜನ ಲೇಡೀಸ್ ಮಕ್ಕಳು ಮಾತ್ರ ಬೋಲಿದ್ದೀನಿ ಅಂಚಿದ್ದು ಗೊತ್ತಿಲ್ಲ. ನಿಖಿಲ್ ದಾದ ಕನಪರ ಬಂಡ ನಿಖಿಲ್ ಬೋದು ಊರಿಯಲ್ಲೇ ತೊಂಬರುಡು ಏರಲ್ಲೇ ತೊಂಬರುಡು ಬಂಡ ಮಲ್ಲ ಬಂದಿದ್ದಾರೆ ಎಲ್ಲೇ ತೊಂಬರುಡು ಇಡವೆ ಈ ಬಂಜಿ ಮುಟ್ಟುದು ಏರ್ ಮಲ್ಲ ಅಂತ ಬಂದ್ಕೊಂಡೆ ನೆಟ್ಟು ಏರ್ ಮಲ್ಲ ಬಂಜಿದ್ ಬಂದು ಮಲ್ಲ ಬಜ್ಜಿ ಏರ ಆ ಈರ್ನ ಮಲ್ಲ ಬಂಜಿ ಅಂಚಿನ ಮುಟ್ಲೆ ಬಡ
ಅಕನೇ ರಂಜ ರೆಡಿ ಇರ್ಬಲ್ ಏನ ಮಲ್ಲ ಬಂಜಿ ಅವ್ರ ಕಿಚನ್ ಅಂತ ಥ್ಯಾಂಕ್ ಯು ನೀರ್ ಬಸ್ ಅವ್ರು ನಿಂಗಿ ನಿತ್ತೆ ಅವ್ರು ಫಸ್ಟ್ ಅವ ಅದೇ ತೂಕನು ಆರ್ನ ಈರದೆ ದರ್ಜಿ ಓ ಬಾಯ್ಲ ಆಗ್ಗೆಲಿ ಒಂದು ಕೊಜಂಟಿಲ ಒಂದು ಎರಬಲ್ಲಿ ಚೀಪ ಸತ್ಯ ಅಲ್ಪ ನಮ್ಮ ಕುಂದದ ಮಂಗಳ ಭೇಟಿ ನಾನು ರೆಡಿ 1 2 3 ಸ್ಟಾರ್ಟ್ ಕುಡಿದು ಬೇಡ ಯಾವ್ದು ಉಂಟಾನೆ ಯಾವ್ದು ಸಾ ಬೇಕು ಔಟು ಸಾಯನ ಬನ್ನಿ ಏತ್ ಮಲ್ಲಂ ಯಾವ ಯಾವ ಅಶಿತಕ ಯಾವ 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 ಬುಡಬುಲೆ ಯಾವ ಯಾವ ಬೇತು ಬಲ ಬಿಟ್ಟು ಔಟು ಸಾಯ ಹಾ ನಿನ್ನ ಟುಚ್ಚೋದ ಶಬ್ದ ಲೆಕ್ಕ ಜಿ ಟಪ್ಪ ಬುಡ ಬ್ಲಾಕ್ ಅಂತೂ ನಮ್ಮ ಈಮೆಂಟ್ ಅನುಷ್ಠಾನ ಶಬ್ದ ಬರ್ಪೂಜಿ ಆಮೇಲೆ ಕರೆಂಟ್ ಶಬ್ದನೇ ಬರ್ಪೂಜಿ ಇಟ್ಟು ಆಯ್ತು ನಿಖಿಲ ಲೆಕ್ಕ ಮಾಡಿ ಬಾಯ್ ಬುಡ ಬುಡ ಬುಕೋಕೆ ಎಂಚಿನ ಚಾರ ಕಟ್ಟವ ಮಾರ್ರೆ ಸ್ಟಾಪ್ ಹೋಗಿಲ್ಲ ನೋ ಸುಪ್ಪ ಆಯೇ ಒಂದೊಂದು ಶಬ್ದ ಬೀರೋ ರಟ್ಟು ಅಂತ ಎಷ್ಟ 7 ಅಲೆ ತೋಜೆ ಬಂದು ಏಳು ಒಂದು ನಮ್ಮ ಜನ ಕೊಂದ್ಬಿಡು ಥ್ಯಾಂಕ್ ಇವರ ತಮ್ಮ ಫೋಟೋಗ್ರಾಫರ್ ಒಳ್ಳೆ ಫೋಟೋಗ್ರಾಫರ್ ಆಮೇಲೆ ಆ ಕಡೆಯಿಂದ ಫೋನ್ ಬಂದ್ರೆ ಈ ಕಡೆಯಿಂದ ನಾವು ಬಾಕಿ ಹಾಕ್ತೇವೆ ಫೋಸ್ ಕೊಟ್ಟು ಬಾಕಿ ಹಾಕೋದು ಥ್ಯಾಂಕ್ ಯು ಒಂದು ಎರಡು ಬೋಂಡ್ ಮಾರೆ ಆಡ ಒಂದು ಎರಡು ಆಡ ಕಟ್ಟಿ ಜೋಗುಲ ಆಜನೇ ಕ್ಲಾಸ್ ಹೋಗಿ ಆಡ ರಡ್ಡೇನೇನು ನೀನು ಒಂದನೇ ಕ್ಲಾಸಾ ಎರಡನೇ ಕ್ಲಾಸ್ ಯಾವ ಎರಡನೇ ಕ್ಲಾಸ್ ಆಯ್ತಾ ನಿನ್ನ ನಿಧಿ ಅವ ಬಾಲೆ ನೆಕ್ಕೆ ಕಂತಲ್ಲ ಹೇಳಿ ನೆಕ್ಕೆ ಐಕಂತ ಹೊಳಿಸಿ ಸ್ಟಾಪ್ ಅಂದಾಗ ನಿಲ್ಲಿಸ್ಬೇಕು ಸ್ಟಾಪ್ ಅಂದಾಗ ಉಂಟಣ್ಣ ನಾವೇ ಸ್ಟಾರ್ಟ್ ಮಾಡೋಣ ಶುರು ಮಾಡ್ಬೇಕನ ಅಲ್ಲಿ ನೋಡಿ ಸ್ಟಿಕ್ ತುಯರ ಒಂಜೊಂಜೇನೆ ಕಂತಾವಡು ಒಂಜೊಂಜೇನೆ ಅವ ನನ್ನ ನೂಕುದು ಮಾಡು ಕೃತಿಕ್ ಅವೇತೆ ಇವೇತೆ ಆತಜಿ ಬಾಬಾ ಆತಜಿ ಸ್ಟಾರ್ಟ್ ಮನ್ ಪೇರ್ ಆಡ ಶುರು ಮಾಡ್ಬೇಕನ ಹೇಳ್ತೀನಿ ರೆಡಿ 1 2 3 ಸ್ಟಾರ್ಟ್ ಅದೇ ಬೇಗ ಕಂತಾಲೆ ಹದಿನಾಲ್ಕ ನೆಟ್ಟಿ ಎತ್ತುಂಡು ಆಡ ಈಮೆಂಟ್ ರೆಡಿ ಒಂದಂತೆ ನೋಡಿ ಫೋಟೋಗ್ರಾಫರ್ ಕಣ್ಣು ಕೊರೊಂದಿಲ್ಲ ವಿಶ್ ಮಲ್ಪನಾಗ್ಲ ಸಾಲಿಡೆ ಬತ್ತದ ವಿಶ್ ಮಲ್ಪಲೆ ಒಂದು ಮಿನಿಟ್ ವನಸ್ ಮಲ್ಪಲೆ ಅತನ ವಿಶ್ ಮಲ್ತದ ವನಸ್ ಮಲ್ಪನಾಗ್ಲ ವನಸ್ ಮಲ್ತ ವಿಶ್ ಮಲ್ಪಲೆ ನಿಖರ ಸೆಲೆಕ್ಷನ್ ಆರಾಮ ಬಲೆ ಈ ಕಾರ್ಯಕ್ರಮವನ್ನು ಎಂಜಾಯ್ ಮಾಡ್ತೀನಿ ಮಾತೇರಿಗ್ಲ ಥ್ಯಾಂಕ್ಸ್ ಮಾಡೋದುಲೆ ಈಗ ಪ್ರೀತಿ ಈನ ವಿಶ್ವಾಸ ಅಂಚೆನೆ ಪಡ ಅಂಚೆನೆ ಲಿಯಾನುಲೆ ಎಂಜಾಯ್ ಮಾಡ್ತಂದು ಕಾರ್ಯಕ್ರಮ ಈವೆಂಟ್ ಕ್ಯಾಟ್ರಿಂಗ್ ಬುದರ್ದದೆ ಪಲ್ಲೆ ಹರಿಪ್ರಸಾದ ಬಲ್ಲೆ ಶ್ರೀಕೃಷ್ಣ ಕ್ಯಾಟ್ರಿಂಗ್ ಒಲ್ಪ ಬೋಂದೇಲ್ ಶ್ರೀಕೃಷ್ಣ ಬೋಂದೇಲ್ ಕ್ಯಾಟ್ರಿಂಗ್ ಏರೆಗ್ಲ ಆರ್ಡರ್ ಇತ್ತನ ಪನೋಲಿ ಫಂಕ್ಷನ್ ಮಾತ ಮುಗಿಂಡು ಇನ್ನಿತ ವ್ಲಾಗ್ ಇಡು ಎಂಡ್ ಮಲ್ತೊಂದಿಲ್ಲ ನನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕೋರೆ ಆತಿಂದ ಶೇರ್ ಸಪೋರ್ಟ್ ಮತ್ತೆ ಮಲ್ಪಲೆ ಬಾಯ್ ಬಲ್ಲೆ ಬಾಯ್ ಬಾಯ್ ಆ್ಯಂಡ್ ಫಂಕ್ಷನ್ ಒಂದು ಗಮ್ಮತ್ತು ಆಂಟಿ ಬಾಯ್ ಬಾಯ್ ಪಲ್ಲೆ ಬರ್ಪಂಟಿ ಬಾಯ್ ಟಾಟಾ ದಿಯಾನ್ ಬಾಯ್ ಬಾಯ್ ಟಾಟಾ ಮಲ್ಲೆ ಬಾಯ್ ಪಲ್ಲೆ ಮಾತಾಡಲ್ಲ ಬಾಯ್ ಬಾಯ್ ಬಲ್ಲೆ ಬಾಯ್ಗೆ ಏರ್ಲ ಮನಿ ಪುನೆಜ್ಜಿ ಬಾಯ್ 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 ಅಪ್ಪ ಬೇಜಾರು ಮಾಡ್ತೀನಿ ಶ್ರೀಕಂಜ ದೇವಾಡಿಗ ತುಳು ವ್ಲಾಗ್ಸ್ ಬರ್ಪೆ
ಶ್ರೀಕನ್ಯಾ ದೇವಾಡಿಗ ಜನ ಯೂಟ್ಯೂಬ್ ದಾರ್ ಕುದಡೊಂದುಲ್ಲೇರು ಲೇಟ್ ಪಿರಂಜಿ ಪ್ರೋಗ್ರಾಮ್ ಪೋಯರು ಪಿರಂಜಿ ಪ್ರೋಗ್ರಾಮ್